ಒರಿ ಸಸ್ಪೆಂಡ್ ಆಯ್ನ ಪೊಲೀಸ್ ಆಫೀಸರ್ ಒಂಜಿ ರಾತ್ರಿ ನಡ್ತಿನ ಕ್ರೈಮ್ ಕೂಡ ಶುರುವಾಪಿನ ಇನ್ವೆಸ್ಟಿಗೇಷನ್ ವಿಕ್ರಮ್ ಆನ್ ಡ್ಯೂಟಿ ವೆಬ್ ಸೀರೀಸ್ ಈ ಸೀರೀಸ್ದ ಕತೆ ಶುರುವಾಪನು ಕಾಂಡೆ 3ವರೆಗೆ ಬಸ್ ಸ್ಟ್ಯಾಂಡಡ್ ನಡುಪುನ ಒಂಜಿ ಘಟನೆರ್ದು ಐಟಿ ಕಂಪನಿಡ್ ಕೆಲಸ ಮಲ್ಪುನ ಒಂಜಿ ಪೊಣ್ಣಾಗ್ ಅನ್ಯಾಯ ಆಪುಂಡು ಕೆಲಸಡಿದ್ ಸಸ್ಪೆಂಡ್ ಆಯ್ನ ಪೊಲೀಸ್ ಆಫೀಸರ್ ವಿಕ್ರಮ್ ಈ ಕೇಸನ ಕೈಕಿದೆ ತೊಣ್ಪೆರು ವಿಕ್ರಮ್ ದಾಯಿ ಸಸ್ಪೆಂಡ್ ಆದಿತ್ತೆರು ಈ ರಹಸ್ಯದ ಪಿರವು ಇಪ್ಪುನ ನಿಜವಾಯಿನ ವ್ಯಕ್ತಿ ಏರು ವಿಕ್ರಮ್ ತನ್ನ ತಂಡದೊಟ್ಟುಗು ಸೇರ್ದು ಅಪರಾಧಿನ ಎಂಚೆ ಪತ್ತೆ ಮಲ್ಪುವೇರು ಪಣ್ಪಿನವೇ ಈ 4 ಎಪಿಸೋಡ್ದ ಕಥೆ ಪ್ಲಸ್ ಪಾಯಿಂಟ್ಸ್ ಪ್ರತಿ ಎಪಿಸೋಡ್ 22-25 ನಿಮಿಷ ಇಪ್ಪುನ ಹಿಡಿದು ಸೀರೀಸ್ ಮಸ್ತ್ ವೇಗವಾದು ಪೋಪುಂಡು ವಿಕ್ರಮ್ ಪಾತ್ರಡ್ ನಟನೆ ಮಲ್ತಿನಾರ್ನ ಸ್ಕ್ರೀನ್ ಪ್ರೆಸೆನ್ಸ್ ಬೊಕ್ಕ ನಟನೆ ಎಡ್ಡೆ ಉಂಡು ಕ್ರೈಮ್ ಥ್ರಿಲ್ಲರ್ ಆಂಡಲ ಉಂದೆನು ಕುಟುಂಬದೊಟ್ಟುಗು ಕುಳ್ಳಿದು ತೂಪಿನಂಚನೆ ಎಡ್ಡೆ ರೀತಿಡು ತೋಜಾದರು ಮೈನಸ್ ಪಾಯಿಂಟ್ಸ್ ನಮ್ ಮಸ್ತ್ ಸಿನಿಮಾದು ತೂತಂಚನದೆ ರೊಟೀನ್ ಕ್ರೈಮ್ ಬೊಕ್ಕ ಸೇಡ್ ತೀರಿಸಾವನ ಕಥೆ ಒರಿ ಥ್ರಿಲ್ಲರ್ ಅಭಿಮಾನಿಗು ಬೋಡಾಪಿನಂಚನ ಮಲ್ಲ ಮಟ್ಟದ ಟ್ವಿಸ್ಟ್ ಅತ್ತಂಡ ಸರ್ಪ್ರೈಸ್ಲು ಉಂದೆಟು ಇಜ್ಜಿ ಸೀರಿಯಸ್ ಕೇಸ್ ನಡುದುಟ್ಟು ಕೆಲವು ಕಡೆ ಕಾಮಿಡಿ ಪ್ರಯತ್ನ ಮಲ್ತಿನವು ಕಥೆದ ಗಂಭೀರತೆಯನ್ನು ಒಂತೆ ಕಮ್ಮಿ ಮಲ್ತಂಡು ಸಿಂಪಲ್ ಆಯ್ನ ಇನ್ವೆಸ್ಟಿಗೇಷನ್ ಥ್ರಿಲ್ಲರ್ ತೂವದು ಪಂಡಿದ್ದೆ ತಂಡ ಈ ಸೀರೀಸನು ಒಂಜಿ ಸರ್ತಿ ತೂವೋಲಿ ಆಂಡೆ ಮಸ್ತ್ ಡಿಫ್ರೆಂಟ್ ಆಯ್ನ ಕಥೆ ಬೋರ್ಡು ಪಣ್ಪಿನಾಕ್ಲೆಗ್ ಒಂದು ಒಂತೆ ಬೇಜಾರ್ ಮಲ್ಪೆರೆ ಸಾಧ್ಯ ಉಂಡು ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಈ ಸೀರೀಸನು ತೂತಡಂಡ ಇರೆಗ್ ಎಂಚೆ ಅನಿಸ್ತೇಡು ಪಂಡ್ ಕಮೆಂಟ್ ಮಲ್ಪಲೆ ಇಂಚನೆ ಹೆಚ್ಚಿನ ರಿವ್ಯೂಲೆಗಾದು ನಮ್ಮ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಆಲೆ ಸೊಲ್ಮೆಲು